ದಾಲ ಟೆನ್ಷನ್ ಮಲ್ಪಡ್ಚಿ ಅವೇ ಕ್ಲಾಸ್ಗೆ ಪಂಡದು ಯಾನೊಂಜಿ ವಿಜಯ ಸಿಂಹ ಪಂಡ ಹೊಸ ಲೆಕ್ಚರರ್ ಎಲ್ಲ ಬರ್ಪೇರು. ನಮ್ಮ ಯೋಗನ ಸರ್ ಪಾತ್ರ ನೆಂಚ ಅವು ಬೆಟರ್ ಯಾ ಅವು ಸೂಪರ್ ಯಾ ನಿಕ್ಲ ಪಿಟಿ ಮಾಸ್ಟರ್ ಗುರ್ತೊಂಡ ಈರತೆ ಯಾನೆ ಯಾನೆ ಈರೆ ಅಲ್ಲ ಕಣ್ಣಲ್ಲ ಯಾನೆ ಮಗ ಒನ್ ಮೋರ್ ಅಂಜತಿಯೇ ಒಂಜಿ ಪಾತ್ರ ಅರ್ಥ ಮಾಡ್ಕೊಳ್ಳಿ ಮುಲ್ಪ ಏರ್ ಬೈದಿನಿ ಸಿಂಹ ಸಿಂಹ ಈ ಬಾರಿ ಮಲ್ಲ ಸಿಂಹನ ಸಿಂಹ ಮುಸುಳು ತೊಂಡು ಐ ಯೋಗರಾಜ್ ಉಲ್ಲೆತ್ತ ಈರು ನಮ್ಮ ಪಿಟಿ ಮಾಸ್ಟರ್ ತೆತ್ತು ಬಾಟ್ನೆ ಮುಜಿಗಾಸ್ತೆ ಐ ನೇಚರ್ ಸರಿಜ್ಜಿ ದಾನ ಸಿಂಹರೇ ಪೆರಡದ ಗುಡು ಕೈ ಮಾಡೋದಿಲ್ಲರೇ ಯಾಳು ಪೆರಡೆದ ಗೂಡುಗಾಣ್ಲ ಕೈ ಪಾಡುವೆ ನಾಯಿದ ಗೂಡುಗಾಣ್ಲ ಕೈ ಪಾಡುವೆ ಪಾತ್ಯರ್ನಾಗ ನಡುಟು ಬಾಯಿ ಪಾಡ್ನ ಒಂದು ತಪ್ಪುಂದು ಗೊತ್ತು ಜೇರಿ ಯಾನ್ ಬರ್ಪೇರು ಕೇಳಿ ಅದೇ ಅದೇ ನೆಕ್ಕೆಯನ್ನು ಬಡದೊಂಜಿ ಪಾತ್ರ ಬಂತ ಇರ್ಲ ಬಡಿದಿಡ್ಕೊಂಡು ತಿಕ್ಕಲ್ದಿಲೆ ಕಾಲ ಬಂದ ಸೈಲೆಂಟ್ ಜೋಕ್ಲೆಗು ಕೊಕ್ಕೋ ಕುಟ್ಟಿದೊನ್ನೆ ಕಲ್ಪವನ ಜಾತಿ ಮಾತಾ ಏನೋ ಸ್ಪೋರ್ಟ್ಸ್ ವಿಷಯ ಪಾತ್ರಡ ಅಡ್ಡ ತಜಪೆ ಕುಂಟ